ಮಾತೆರೆಗ್ಲ ಎಡ್ಡೆಪ್ಪುಲು. ಎನ್ನ ಪುದರ್ ಉಷಾ ಎನ್ ಪೂಜಾರಿ. ನಮ ಇನಿ ಅವರ್ಗೀಯ ವ್ಯಂಜನಾಕ್ಷರಲೆನ್ ಕಲ್ಪುಗ. ತುಲು ಲಿಪಿಟ್ ಎಂಚ ಯಾ ಬರೆಪುನೆಂದ್ ತೂಕ ಇತ್ತೆ. ಯಾ. ರಡ್ಡ್ದ ಲೆಕ್ಕ ಇಂಚ ಬರೆಪುನು. ಆಯಿ ಬೊಕ್ಕ ಇಂಚ ಕನಪುನು ಬಲತ ಸೈಡ್ ಆಯಿ ಬೊಕ್ಕ ಮಿತ್ತ್ ಪಸೊಂದು ಬರ್ಪಿನಿ. ಸುರುಳಿ ಕೊರ್ರೆಗ್ ಇಜ್ಜಿ ಅವು ಒಂಜಿ ನೆನಪು ದೀಲೆ. ಆಯಿ ಬೊಕ್ಕ ರಾ ಎಂಚ ಬರೆಪುನು ತೂಕ. ರಾ ನಮ ಲಾ ಬರೆಪುಂಡತೆ ಅಂಚೆನೆ ಮಾತ್ರ ಉಲ್ಟ ಬರೆವೊಡು. ಕಬ್ಬೆ ಯು ಪಾಡ್ದ್ ಸುರುಳಿ ಕೊರ್ದು ಎಂಡ್ ಮಲ್ಪೊಡು. ರಾ ಆಂಡ್. ಲಾ ಎಂಚ ಬರೆಪುನೆಂದ್ ತೂಕ. ಲಾ ತೂಲೆ. ನಮ ಕನ್ನಡಡ್ ಎಂಚ ಬರೆಪ ಅಂಚೆನೆ ಲಾ ಬರೆವೊಡು. ನೆಕ್ಸ್ಟ್ ನಮ ವಾ ಬರೆಪುನ ತೂಕ. ಉಂದು ಮಾತ ಮಸ್ತ್ ಸುಲಭ ಉಂಡು ಬರೆದ್ ಬರೆದ್ ಕಲ್ಪೊಡು. ನಿಕುಲು ಗಾ ಬರೆವನಗ ಇಂಚ ಯೂಟ್ಯೂಡ್ದ್ ಇಂಚ ಸ್ಟಾರ್ಟ್ ಮಲ್ತ್ದರ್ ಎಸ್ ನ್ ಉಲ್ಟ ಜೆಪ್ಡಾದಿಲಕ್ಕ ಪಾಡ್ದರ್. ಇತ್ತೆ ನಮ ವಾ ಬರೆಪುನ ಎಂಚ ಅಂದ್ ತೂಕ. ಕಬ್ಬೆ ಯು ಪಾಡ್ದದ್ ಇಂಚ ಆಯಿ ಬೊಕ್ಕ ನೆಟ್ಟೆಟ್ ಇಂಚ ಪಸತ್ ಯು ಬರೆವೊಡು. ತೂಲೆ ಉಂದು ಉಲ್ಟ ಎಸ್ ನ್ ಜೆಪ್ಡಾದಿ ಲಕ್ಕನೆ ತೋಜುಂಡು. ಇಜ್ಜಿಂಡ ನಿಕುಲು ನೆನಪು ದೀವೊನೊಲಿ ಗಾತ ಉಲ್ಟ ವಾ. ಇತ್ತೆ ಶಾ ಎಂಚ ಬರೆಪುನೆಂದ್ ತೂಕ. ನಿಕುಲು ಗಾ ಬರೆತರತೆ ಅಂಚೆನೆ ಇಂಚ ಸ್ಟಾರ್ಟ್ ಮಲ್ಪೊಡು. ಆಯಿ ಬೊಕ್ಕ ಲಾಸ್ಟ್ ಗ್ ಬರ್ನಗ ನೆಟ ಸುರುಳಿ ಕೊರ್ದು ಎಂಡ್ ಮಲ್ಪೊಡು. ಉಂದು ಶಾ ಆಪುಂಡು. ಇತ್ತೆ ಮಲ್ಲ ಶಾ ಎಂಚ ಬರೆಪುನೆಂದ್ ತೂಕ. ಕಬ್ಬೆ ಯು ಇಂಚ ಪಾಡೊಡು. ಆಯಿ ಬೊಕ್ಕ ಬಲತ ಸೈಡ್ ಗ್ ಇಂಚ ಪತೊಂಬರೊಡು. ಆಯಿ ಬೊಕ್ಕ ದತ್ತ ಮರ್ಗಿಲಗ್ ಇಂಚ ಮಿತ್ತ್ ಪಸೊಂದು ಪೋವೊಡು ಸ್ಲ್ಯಾಂಟ್ ಆದ್. ಆಯಿ ಬೊಕ್ಕ ನೆಟ್ಟ್ ನಿಗಲ್ ಆಂಡ್ ಬರೆಪುಂಟುಲ ಇಂಗ್ಲೀಷ್ ಡ್ ಶಾರ್ಟ್ ಫಾರ್ಮ್ ಅಂಚ ಪಾಡೊಡು. ಉಂದು ಒಂತೆ ಕಷ್ಟ ಲೆಕ್ಕ ತೋಜುಂಡು ಮತ್ ಕಷ್ಟ ಇಜ್ಜಿ ಉಂದು ಮಸ್ತ್ ಸುಲಭ ಉಂಡು. ಕಪ್ಪೆ ಯು ಪಾಡ್ದ್ ಬಲತ ಮರ್ಗಿಲ್ ಪಸೋದುದು ಮಿತ್ತ್ ಪಸತ್ತ್ ಸ್ಮಾಲ್ ಲೆಟರ್ ಎಸ್ ಲೆಕ್ಕ ಪಾಡೊಡು. ಶ ಆಂಡ್. ಇತ್ತೆ ಸ ಬರೆಪುನ ಎಂಚ ಅಂದ್ ತೂಕ. ಸ ಎಮ್ ದ ಲೆಕ್ಕ ಇಂಚ ಪಾಡೊಡು ಫಸ್ಟ್. ಒಲ್ಪಲ ಸುರುಳಿ ಕೊರ್ರೆಗ್ ಇಜ್ಜಿ. ಇಂಚ ಪಾಡ್ ತಿರ್ತ್ ಪಸೊಂಬತ್ತ್ ಕುಡ ಮಿತ್ತ್ ಇಂಚ ಪಸೊಂದು ಬರೊಡು. ಉಂದು ಸ. ಮಸ್ತ್ ಸುಲಭ ಉಂಡು. ಇತ್ತೆ ನಮ ಹ ಬರೆಪುನ ಎಂಚ ಅಂದ್ ತೂಕ. ತೂಲೆ ಕಬ್ಬೆ ಯು ಇಂಚ ಪಾಡ್ದದ್ ಆಯಿ ಬೊಕ್ಕ ನೆಟೆ ಯುತ ಲೆಕ್ಕ ಬರ್ಪುಂಡು ಸ್ಟ್ರಕ್ಚರ್ ಕುಡ ಇಂಚ ಪಾಡೊನು. ನೆಟೆ ರಡ್ಡ್ ಹಂಪುದ ಲೆಕ್ಕ ಬರ್ಪುಂಡು ಸ್ಟ್ರಕ್ಚರ್. ಮಲ್ಲ ಭಾಕ್ ಸಿಮಿಲರ್ ಉಂಡು ಬಟ್ ನಿಕುಲು ಕನ್ಫ್ಯೂಷನ್ ಮಲ್ತೊನ್ರೆ ಬಲ್ಲಿ ಮಲ್ಲ ಭಾ ಬೊಕ ಹ. ಇತ್ತೆ ನಮ ಳ ಎಂಚ ಬರೆಪುಂದ್ ತೂಕ. ಮೂಜಿ ಲಕ್ಕ ಬರೆವೊಡು. ಫಸ್ಟ್ ಸುರುಳಿ ಕೊರ್ದುದು ಇಂಚ ಮೂಜಿ ಲಕ್ಕ ಬರೆವೊಡು. ಆಯಿ ಬೊಕ್ಕ ಬಲತ ಮರ್ಗಿಲ್ಗ್ ಒಂಜಿ ಗೆರೆ ಇಂಚ ಮಾಡೊಡು ಫುಲ್ ಸ್ಟಾಪ್ ಕೊರೊಡು. ಗೊತ್ತಾಂಡತ್ತೆ. ಕ್ಷತ್ರಜ್ಞ ನಮ ಒತ್ತಕ್ಷರ ಕಲ್ಪುನಗ ಅವು ಪೂರ ಕಲ್ಪುಗ. ಕ ಬರೆದ್ ಕ್ಷ ಅಡಿ ಒತ್ತು ಎಂಚ ಕೊರ್ಪುನು ಅವು ಪೂರ ಕಲ್ಪುಗ. ಇನಿ ನಮ ಕಲ್ತಿನಿ ಅವರ್ಗೀಯ ವ್ಯಂಜನಾಕ್ಷರೊಡು ತುಳು ಲಿಪಿ. ಯ, ರ, ಲ, ವ, ಶ, ಮಲ್ಲ ಷ, ಸ, ಹ, ಳ ಉಂದೆನ್ ಬರೆದ್ ಬರೆದ್ ಕಲ್ಪೊಡು. ಅಪಗ ನೆಂಪು ಒರಿಯುಂಡು. ಸೊಲ್ಮೆಲು.